ಉಂಟಲ್ಲ ಮಧ್ಯಾಹ್ನದ. ನಮ್ದು ಪ್ರತಿಭೆಲ್ಲ ಮಾರಿ ಅವಕಾಶ ಮಾಡಿಕೊಡಿ. ಹಾಯ್ ನಮಸ್ಕಾರ ಮಾತಿರಿಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನೆಲ್ಗೂ ಮಾತಿರಿಗ್ಲ ಸ್ವಾಗತ. ಶುಭೋದಯ ಮಾತಿರಿಗ್ಲ ಕಾಂಡೆಡ್ದಿಂಚಿಯನ್ನ ಇನ್ನಿತ ಒಂಜಿ ವ್ಲಾಗ್ನು ನಾನು ಶುರು ಮಲ್ದೆ. ಇನಿ ಕಾಂಡೆಡ್ದಿಂಚಿ ವಿಡಿಯೋ ಬರೋನುಂಡು ಅಂಚನೆ ಇನಿ ಸಂಡೇದ ವ್ಲಾಗ್. ಇನ್ನಿತ ಸ್ಪೆಷಲ್ ಪಲಾವ್, ವೆಜ್ ಪಲಾವ್ ಮಸ್ತ್ ದಿನ ಬೊಕ್ಕ ಮಲ್ತೀನಿ. ವೆಜ್ ಪಲಾವ್ ತೊಲಿ ಪಲಾವ್ ಪಂಡ ಮಸ್ತ್ ಇಷ್ಟ ಎಂಕ್ಲಿ ಮಾತ ಅಂಚಾದ ಪಲಾವ್ ಮಲ್ತೀನಿ. ಸಂಡೇ ಸ್ಪೆಷಲ್ ಇಲ್ಲಡೆ ಆತಿನ ಗಂಡು ಕಾಯ್ದ ಸ್ಲೈಸ್ ಮಲ್ತೀರ ತಿಂತೀರಿ ಅದೆಂತಜಿ ಬೊಕ್ಕ ತಿನ್ಪಂಡ. ಬಡ್ಡು ಇಲ್ಲ ಆಡವನ ಓ ಮೇಲನೆ ಮೊಬೈಲ್ ಎರಡನೇ ಎಂಚಾತನ ಪಲಾವ್ ಪಲಾವ್ ಎಂಚಾತನ. ಹೌ ಇಸ್ ಇಟ್ ಮೈ ಪಲಾವ್? ಎಂಚಾತ ಸೂಪರ್. ಅಕಡೆ ಬಂದಿರಿ ಇತ್ತೆ ಬಂದ್ಬಿಟ್ಟಿರಿ ವಾ ನಂಜಿದಿಲ್ಲ ಅದು ಐತೆ ಒಂದು ನಾಟಕನೇ ಸತ್ಯನೇ ಸತ್ಯ ಬನ್ಲೆ ಎಂಜಾತ ಪಲ್ಲೆ ಎಂಜಾತ. ಎಂಕುಲಿತ್ತೆ ರೆಡಿ ಆದ ದೂರ ಬಿದ್ದಾಡೊಂದಲ್ಲ ಪನ್ನಗ ಉಡುಪಿ ಶಿರೂರು ಪರ್ಯಾಯ ಅಂಜಾದ ಪರ್ಯಾಯ ಪೋಪು ಜೀನ್ ಪಂಡಿರು ಅಂಜ ಕೆಲವೊಂದು ಸೆಂಟಿಮೀಟರ್ ಡೈಲಾಗ್ ದಕ್ಕಂಡ ಲೆತೋಪಿರ ಅಂಚಾದ ಪಿದಡ್ ಕಂಡಿರು ಅಂಚಾದ ಶಿರೂರು ಪರ್ಯಾಯ ಅಂತೂ 2 ವರ್ಷಗರ ಉಡುಪಿದಾಗಲಿಗೆ ಅಂತೂ ಅವು ಮಸ್ತ್ ಖುಷಿ ಏನು ಪನೊಲಿ. ದೂರಡಿತ್ತನೆ ಅಂತೂ ಜಾಸ್ತಿ ಎನ್ನು ಅಂಚಾದ ಪೋಯಿನ್ ಪಂಡಿರು ಅಂಚ ಎಂಕ್ಲ ಖುಷಿ ಅಂಡು ಪಿದಾಡ್ದೆ ಅಂಚ ಇಲ್ಲ ಪೋದಾಯಿ ಪಕ್ಕ ಎಂಕುಲು ಪರ್ಯಾಯಗ ಪೋಪಿನಿಂದ ಮಧ್ಯಾಹ್ನ ಒಂಬುಗು ಪರ್ಯಾಯದವಳು ಸಾಕ್ಲ ಆಪುಂಡು ಜನಲ್ಲ ಮಸ್ತ್ ಒಪ್ಪಿರಂಚ ಅದು ಬೈಕ್ ಕಡೆ ಪೋಪ ಪಂದು ಪಿದಾಡಿಯ. ಒಬ್ಬನ ಮಿನಿಗೆ ಎತ್ತುಕೊರನೆ ఆయన ಅವಲೇ ಬಿಡು ಒಡ್ಚಿದ ಅಲ್ಲಿ ಆಗತ್ತೇಜಿ ಅಲ್ಲಿ ಅಕ್ಕಲ್ಲ 2 ಜನ ಪೋಪಿ ಎಂಗುಲು ಉಡುಪಿ ಪರ್ಯಾಯಗ ಪಿದಾಡ್ದ ಅಂಚ ಒಯ್ ಒಂದು ಗೋಂಟ ತಾರೆಗೆ ಎಪ್ಪಡ ಎಪ್ಪು ನೆಡ್ಡು ಎಂಕುಲಿತ್ತೆ ಇಲ್ಲಾಗ ಬತ್ತ ಅಂಚ ಇಲ್ಲಡಂಜಿ ಎಲ್ಲಿಯ ಕೂಕುರು ಕಂದಿರಮ್ಮ ಅಂಚ ಪಂತಜರ ಎಂಗದಲ್ಲ ಕನದೆ ಬಸದೆ ಅಂದು ಇಜಿಂದ ಐಕಿನಲ್ಲ ಕನದುವೆ ಒಂಜಿ ಬಾಕ್ಸ್ ಅಲ್ಲಿ ಜಪ್ಪರೆ ಬತ್ತಾರೆ ಅಂದು ಬಟ್ ಕೂಕುರು ಅಂತ ಮಸ್ತ್ ಲಾಯ್ಕೊಂಡು ಎಂಕುಲು ಪೊಯ್ಪಿಟ್ಟಿಗಿನಿ ಎಂಕುಲ್ಡ ಮಸ್ತ್ ಟೇಸ್ಟ್ಮೆಂಟ್ ಅಂಚ ಅದು ಅಮ್ಮಗೊಂದು ಪಿಂಜ ಬಾಲೆ ಉಂಡಿಲ್ಲಡೆ ಮಧ್ಯಾಹ್ನ ಬತ್ತದ ಒನಸ್ಲ ಮಲ್ತ ಆಯ್ತು ಚಾ ಮಲ್ತದಲ್ಲ ಯಾನು ಅಂಚ ಪರ್ಯಾಯ ಪಿದಾಡೋಡು ವಿಡಿಯೋ ಮಾಡ್ಬೋದು ವಿಡಿಯೋ ಚಾ ಮಲ್ಪುನಿ ವಿನ್ನರ್ ಅಶ್ವಿನಿ ಗೌಡತ್ ಗಿಲ್ಲಿ ಬಿಗ್ ಬಾಸ್ ದ ವಿನ್ನರ್ ಏರು ಎನ್ಲೆಕ್ಕೊಡು ಬಿಗ್ ಬಾಸ್ ದ ವಿನ್ನರ್ ಗಿಲ್ಲಿ ರನ್ನರ್ ಅಪ್ ರಕ್ಷಿತಾ ಅವಲ್ ಪಂದ್ ಎನ್ಲೆಕ್ಕೊಡು ಗೊತ್ತಿಜ್ಜು ನಾನು ಎಂಚಿನಂತ ಚಾಮಂತದಲ್ಲಿ ನಿಗಲ್ ಕಮೆಂಟ್ ಮಾಡಲಿ ಏರು ವಿನ್ ಆವಿರಂದು ನಾನು ಈ ವಿಡಿಯೋ ಪಾಡ್ನಾಗ ನಿಗಲು ವಿನ್ನರ್ ಇರೋ ನಿಗಲು ಗೊತ್ತಾವು ಎಸ್ ಯಾನ್ ಪಲ್ಲೆಕ್ಕನ ಆತಂಡ
ಬಿಗ್ ಬಾಸ್ ದ ವಿನ್ನರ್ ಗಿಲ್ಲಿ ಆತಿ ರನ್ನರ್ ಅಪ್ ರಕ್ಷಿತನೇ ಆತಲು ಅಂಚ ವಿಡಿಯೋ ಎಡಿಟ್ ಮಲ್ತಲ್ಲತೆ ಅಂಚ ನಿಗಲಿಗ್ ಏನ್ ಪನ್ನಿ ಅಂಚ ಕೆಲವರ ಗೆಸ್ಸನ್ನ ಸರಿ ಆದಿಪ್ಪುಂಡು ಅಂಚ ಅದು ಖುಷಿಲಾಂಡ್ ಅಂಚ ನಿಗಲಿಗೆ ಏರು ವಿನ್ನ ಓಡ್ ಬಂದಿತ್ತುಂಡು ಕಮೆಂಟ್ ಪಾಡ್ಲಿ ಏರು ವಿನ್ನಾಂಡಲ್ಲ ವಾಕಲಿಗೆ ಬಟ್ ಏನನ್ನಾಗ ಸಪೋರ್ಟ್ ಮಲ್ಪುನ ನಮ್ಮ ಧರ್ಮ ನಮಕ್ ಏರು ಇಷ್ಟ ಆಪಿರ್ತಲೆ ಅಂಚಾಗಲಿಗೆ ನಮ್ಮ ಸಪೋರ್ಟ್ ಮಲ್ಪೊಡು ಕೆಲವೆರು ಹಿಡ್ದು ನಮ್ಮ ಕಲ್ಪನೆಗಳ ಮಸ್ತ್ ಇಪ್ಪುಂಡು ಕೆಲವೆರು ಹಿಡ್ದು ಅಂಚ ಒಂಜಿ ಬಿಗ್ ಬಾಸ್ ದ ಜರ್ನಿ ಮುಗಿಯುಂಡು ಅಂಚ ಅದು ನಮ್ಮ ಲೈಫ್ ಒಟ್ಟು ನಮ್ಮ ಏನ ಮಲ್ತೊಂದು ಬೋರ್ಡು ಅವೆಂತ ಬಗ್ಗೆ ಗಮನ ಕೊರ್ಕ ಓಕೆ. ಯಾನೇ ಪಲ್ಲ ಕಾಂಡೆ ಮಾತ್ರ ಚಾ ಬರ್ಪಿನಿ ಆಂಡೆ ಯಾನಿ ನೀ ಬೈಯಡ್ಲ ಚಾ ಮಲ್ತ್ ಬರೋನುಲ್ಲೆ ದಯಪನ್ನ ಕಾಂಡೆದ ಚಾ ಆತು ಲಾಯ್ಕ್ ಆದಿತ್ತಜಿ ಯಾನೇ ಮಲ್ದಿನಿ ಆಂಡ ಅರ್ಜೆಂಟ್ ಪಲಾವ್ ಮಲ್ತೈತಿ ಆಯ್ತು ಅರ್ಜೆಂಟ್ ಚಾ ಒಂಚೂರು ಲಾಯ್ಕ್ ಆತಜಿ ಇಂದು ಪಂಡಿರ್ ಮೀರು ಅಂಚ ಎಂಕ್ಲ ಲಾಯ್ಕ್ ಆದಿತ್ತಜಿ ಅಂಚ ಅದು ಇನ್ನಿ ಬೈಯಡ್ ಚಾ ಯಾನು ಬರೋನುಲ್ಲೆ ಪುರ ಚಲ್ಲ ಪಿಲ್ಲಿ ಗೊಬ್ಬುನ ಪುರ ಎಂಕೊಂಡು ಎಂಕ್ ಪಪ್ಪಗೆ ಬೇಗ ಕೊರ್ಪೆ ಅಮ್ಮ ಕೊರ್ಪುಜಿ ಅಕ್ಕ ಬರ್ಚೆ ಒಂಜಿ ನಾಯಿ ಪಾಡ್ಲೆ ಬೋಲೆ ಬಡ್ಡು ಪಾಡ್ಲೆ ಯಾವ ಬಟ್ಟು ಒಂಜಿ ಪಾಂಡೆಯೋ ಪುಡಲ ಮಚ್ಚಿ ಯಾವು ಮಚ್ಚಿ ಬಾರಿ ಚಾಲುಲ್ಲೆ పేరు ఉల్పండకెళ్ళి అత్త వీడియో డక్కు మరి అది సంగతి దొడ్డా మంచి లైక్ నా ಅತ್ತಿ ಸಮ ಒಂಜಿ ಪ್ಯಾಕೆಟ್ ತಿಂದೈತಿ ಅರ್ಧ ಉಂಡು ಒಂಜಿ ಪ್ಯಾಕೆಟ್ ಪೂರ ತಿಂದ ಅರ್ಧ ಬಾರಿ ಜೋರುಳ್ಳಿ ದೊಡ್ಡನೆ ಮಂಗೆ ಅಲ್ಪೆ ಫೇರ್ ಬಸ್ಸಲ್ಲ ಎಂಕುಲು ಇತ್ಯ ಪರ್ಯಾಯಗ ಪಿದಾಡಿಯ ದಾದ ಪನ್ನಗ ಇನಿ ಸ್ಪೆಷಲ್ ದಾದ ಪನ್ನಗ ಒಡೆ ಪೋಂಡಲ ಜೋಕುಲೆನ್ ಒಳ್ಳೆತ್ತೊಂದು ಪೋಪ ಅಂಚ ಇನಿ ಪರ್ಯಾಯದ ಅಡೆಗ ಜೋಕುಲೆನ್ ಲೆತ್ತೊಂದು ಪೋಂದಿಜ್ಜ ಎಂಕುಲೇ 2 ಜನ ಇನಿ ಪರ್ಯಾಯದ ಅಡೆ ಪೋಂದುಲ್ಲ ದಾಯ ಪನ್ನಗ ಜೋಕುಲೆಗ್ ರಶ್ಶಿಡ್ ಮಸ್ತ್ ಸಾಕಲಾಪುಂಡು ಬೊಕೆ ನನ್ನಗ ಜನ ಜಾಸ್ತಿ ಪಂದಾಂಡ ಅವಳು ದೊಂಕೊಂಡ್ಲ ಪೋಪೆರು ಜೋಕುಲೆನ್ ನೂಕೊಂದು ಬುರ ಪೋಪೆರು ದಾಯ ಪೊಕ್ಕಡೆ ಬಂದು ಅಂಚ ಎನ್ನ ಆಸೆತಿ ಪರ್ಯಾಯ ತೂಪಿನ ಅಂಚ ಅದು ನಾನು ಲೆತ್ತೊಂದು ಪೋದುಲ್ಲೆರು ಬೊಕ್ಕ ಸಾನ್ನಿಧ್ಯಗ್ ಬಲ್ಲ ಪಂಡೆ ಅಲ್ಲಿ ಪಂಡುಲು ಅನ್ಬರ್ಪುಜಮ್ಮ ಪಂಡದಾಯ ಪನ್ನಗ ಅಲ್ಲೆಗ್ ಉದಾಸೀನೆಲ್ಲ ಜಾಸ್ತಿ ನಡಪರೆ ಕೈಗೋಸ್ಕರ ನಡಪರೆ ಪುಣು ಗಾಡಿ ಪುರ ಅಲ್ಪ ಅಲ್ಪ ಉಂತಾರೆ ಇತ್ತಂಡ ಪರ್ಯಾಯದ ಮೆರವಣಿಗೆ ಬೊಕ್ಕ ದಾದ ಪನ್ನಗ ಕೋಡೆನೆ ಮುಗಿದ್ದಂಡು ಕೋಡೆ ಶನಿವಾರ ಬೈಯಡ್ದು ಬಸ್ಸಿನ ಐತಾರದಾನಿ ಮಧ್ಯಾಹ್ನ ಮುಟ ಉಪ್ಪುಂಡು ವನಸ್ಪರ ಆಯ್ ಬೊಕ್ಕ ಮುಗಿಯುಂಡು ಅಂಚ ಎಂಕುಲು ಬೈಯಡೆ ಪೋಯಿನಿ ಐತಾರದಾನಿ ಅಂಚ ಪರ್ಯಾಯ ಪಂದಾದ ಉಡುಪಿದ ಒಂಜಿ ಪೊರ್ಲು ತೂಜಿಡೆ ಎಂಚ ಐಕೋಸ್ಕರ ಒಂಜಿ ರೌಂಡ್ ತಿರುಗುದು ಬರ್ಕ ಪಂದ್ ಪಿದಾಡ್ನಿ ಅಂಚ ಉಡುಪಿ ಪಂಡನೆ ಒಂಜಿ ಎಂಕಲ್ನ ಒಂಜಿ ಎನ್ನ ಒಂಜಿ ಊರತಿ ಐಕೋಸ್ಕರ ಉಡುಪಿದ ಒಂಜಿ ಡೆಕೋರೇಷನ್ ಲೈಟಿಂಗ್ಸ್ ಬೊಕ್ಕ ಅಲಂಕಾರ ಮಾತ ಕೃಷ್ಣನ ಪೂರ ತೂಕ ಬಂದೊಂಜಿ ಆಸೆಡ್ ಎಂಚಲ ಒಂಜಿ ಒತ್ತಾಯ ಮಲ್ತದು ಮೇರೆ ಮಲ್ತೆ ಈಜಿನಾರು ರಶ್ಶಿಡ್ ಮಾತ ಜಾಸ್ತಿ ಪೋಪು ಜೇರಿ ಕಿರಿಕಿರಿ ಮಲ್ಪೇರು ಅಂಚೆ ತುಳಿ ಏತು ಶೋಕುಂಡು ಅಲ್ಪ ಅಲ್ಪ ಲಾಯ್ಕ್ ಮಲ್ತದು ಮಲ್ದೆರು ಅಂಚ ಇನಿ ಫಾರ್ ದ ಫಸ್ಟ್ ಟೈಮ್ ಜೋಕ್ಲೆನ್ ಬುಡ್ದು ಎಂಕುಲೆ ಸುತ್ತೊಂದುಲ್ಲ.
ಧಾರವಾಡ ಪೇಡ ಗೋಡೆ ಫಿಶ್ ಮೇಲೆ ಫಿಶು ಹೆಂಗೆ ರೈಲ್ ಹೆಚ್ಚಿಗೆ ನಮ್ದು ಪ್ರತಿಭೆಲ್ಲ ಮಾರೆ ಅವಕಾಶ ಕೊಡಿ ನಾವು ವಿಡಿಯೋ ಅಂತಾರ ಅವು ಚಾಲಿ ಮೇನಡಿಗೆ ಬಿದ್ದದು ಓಡೆ ಅಡ್ಡಿಗೆ ತಗೋರಿ ಅಂತ ಅದನ್ನೆಲ್ಲ ರಾಘವೇಂದ್ರ ಸ್ವಾಮಿ ನಾವು ನಾಯ್ಕೊಂಡು
ಫೈಬರ್ पुष्पा विधान जिल्ला पुष्पा ಲೈಟಿಂಗ್ ಸಿಗುತ್ತೆ ಜಬರ್ನಾಗ ಲೈಟಿಂಗ್ 2026ದ ಪರ್ಯಾಯ ಮುಗಿಂದರನ 28 ಅದೇ 28 ಇಟ್ಕೊಂಡು ಮಾರಕ್ಕೆ ಯಾರು ಕೂಡ ತೂಯಿನ ಮಾರೆ ಇರೋಡಿಂದ ಬಿಡೋದು ಅಂತ ಅಂದ್ರಿ 2023 ಅಂಚನೆ ಇನಿ ಏನದ ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೇಲು ಅಂಚನೆ ಈ ಒಂಜಿ ವಿಡಿಯೋ ಇಡೆಗ ಎಂಡ ಒಂದುಂಡು ನೆಕ್ಸ್ಟ್ ವಿಡಿಯೋ ದೊಟ್ಟು ಬರ್ಪೆ ಅತ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ ಬೈ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಜೈ ಶ್ರೀ ಕೃಷ್ಣ.